ನಮಸ್ಕಾರ ಪೂರ್ರೆಗ್ಲ. ಆ್ಯಕ್ಚುಲಿ ಇನಿ 6th ಫೆಬ್ರವರಿ ಸಂಡೇ, ಬಟ್ ಆ್ಯಕ್ಚುಲಿ ಎಂಕುಲು ಕುದುರೆಮುಖ ಬೇಸ್ ದಂಚಿ ಬೈದಿತ್ತ ಈ ಮಟ್ಟೆ ಕ್ಯಾಂಪ್ ಮಂದ. ಬಟ್ ಆ್ಯಕ್ಚುಲಿ ಬರ್ರೆ ರೀಸನ್ ಆಸ್ಟ್ರೋ ಫೋಟೋಗ್ರಫಿ ಎಂಕುಲು ಕೋಡೆ ನಾನು ಆ್ಯಕ್ಚುಲಿ ಸೈಕ್ಲಿಂಗ್ ಒರಿಯ ಹೋಗಿದ್ದೆ ಬೀಚ್ ಸೈಡ್. ಅಲ್ಪ ಮಿಲ್ಕಿ ವೇ ನೋಟಿಸ್ ಮಂತೆ ಅಪ್ಪಗಾಂಡು ಆಲ್ಮೋಸ್ಟ್ 1 year ಗ್ಯಾಪ್ ಬೊಕ್ಕ ಒಂಜಿ ಡಾರ್ಕ್ ಸ್ಕೈ ಲೊಕೇಶನ್ ಬರ್ತದೆ ದೆಪ್ಪುಂಡು. ಬಟ್ ಅಂಚೆನೆ ಎನ್ನ ದೋಸ್ತಿ ನಿಹಾಲ್ ಆಯ್ಲ ಪೊಂದಿತ್ತೆ ಆಸ್ಟ್ರೋ ಫೋಟೋಗ್ರಫಿ ಹೊಡೆಯೋಣ ಪೋಯಿಂದು ಅಂಚ ರ್ಯಾಂಡಮ್ ಅದು ಪ್ಲ್ಯಾನ್ ಪಾಡ್ದು ಕುದುರೆಮುಖ ಬೇಸ್ಡ್ ಕ್ಯಾಂಪ್ ಅನ್ಪರೆ ಬತ್ತ. ಸೊ ಕೋಡೆ ಆಲ್ಮೋಸ್ಟ್ 9ಗೆ ರೀಚ್ ಆದ ಇಮೇಟ್ ಕೆಲವು ಫೋಟೋ ತೆತ್ತ ಮಿಲ್ಕಿ ವೇ ಬ್ಯಾಂಡ್ ದಬ್ಬರ. ಸೊ ಅಂಚೆನೆ ಆಲ್ಮೋಸ್ಟ್ ಕೆಲವು ಇಮೇಜ್ ಜೈದ ಎಂಚ ಬೈದಂದು ನನ್ನ ಬೊಕ್ಕ ಪೋದು ಚೆಕ್ ಮಾಡ್ಬಿಡು. ಅಂಚೆನೆ ನಮ್ಮ ಇಮೇಟೆ ಕ್ಯಾಂಪ್ ಬಂದಿತ್ತು ಟೆಂಟ್ ಬಾರ್ದು. ಇನ್ನು ಚಳಿಲ ಭಾರಿ ಜಾಸ್ತಿ ಇತ್ತು, ಆಲ್ಮೋಸ್ಟ್ 18 ಡಿಗ್ರಿ ಲಕ್ಕ. ಬಟ್ ಬನ್ನಾಗ ಇಂಕಲ್ ಕರೆಕ್ಟ್ ಪ್ರಿಪೇರ್ ಆದ ಬೈದಿತ್ತು. ಸೊ ಚಳಿ ಇಟ್ಟು ಜಪ್ಪರ್ಲ ಆಯ್ತು, ಭಾರಿ ಚಳಿ ಇತ್ತು ಅಂಜಿತ್ತೆ. ಆಲ್ಮೋಸ್ಟ್ ಕಾತೊಂದಿಲ್ಲ ನಾನು 1 hour ಅಲ್ಪ ಆ್ಯಕ್ಚುಲಿ ಮೌಂಟೇನ್ದ ಪಿರೋಡ್ದು ಮಿಲ್ಕಿ ವೇ ರೈಸ್ ಹಾಕೋನು. ಸೊ ಮೇಯ್ನ್ ಇಂಟೆನ್ಷನ್ ಅವೇ ಇರ್ತೀನಿ ಮಿಲ್ಕಿ ವೇದ ಕೋರ್ದ ಇಮೇಜ್ ತೆಕ್ಕೊಡೋದು. ಸೊ ಅಂಚ ವೆಯ್ಟ್ ಮಾಡ್ತೊಂದಿಲ್ಲ ತೂಕ ದಾದ ಹಾಕೊಂಡು ಮತ್ತು ಕ್ಯಾಮ್ರೆಲ್ಲ ಟ್ರೈಪಾಡ್ಲ ಸೆಟಪ್ ಬಂದು ಇಮೇಟೆ. ಆ್ಯಕ್ಚುಲಿ ಈ ರೀಜಂಡ್ ಮಿಲ್ಕಿ ವೇದ ಕೋರ್ ರೈಸ್ ಹಾಕೋಣ ಎಕ್ಸಾಕ್ಟ್ಲಿ ಆ ರೀಜಂಡ್. ಆಯ್ತು ಆ್ಯಕ್ಚುಲಿ ಆಲ್ಮೋಸ್ಟ್ ಟೈಮ್ ಅವನ್ ಬರ್ತೇನೆ ನನ್ನ 10 minute ಕೋರ್ಲ ಮಿತ್ ರೈಸ್ ಹಾಕೊಂಡು. ಬಟ್ ಇನಿಷಿಯಲ್ ಅದು ಮಿಲ್ಕಿ ವೇದ ಫಸ್ಟ್ ಎಲಿಮೆಂಟ್ ತೋಜೊಂದುಂಡು ಆಯ್ತು ಪುದರ್ ರೋಫಿಯೋ ಕೈಪಂದು. ಆಲ್ಮೋಸ್ಟ್ ನಿಕುಲ್ ಅವೆಂಜರ್ಸ್ ಮೂವಿ ತುದಿತ್ತಂಡ ಥಾನೋಸ್ನ ಜೆಮ್ ಸ್ಟೋನ್ ತುದುಪರ್ ಆಲ್ಮೋಸ್ಟ್ ಪೂರ ಕಲರ್ ಕವರ್ ಅದು ಪುಂಡು ಅಂಚೆನೆ ಸಿಮಿಲರ್ 3 year ಅಂಚೆನೆ ಉಂಡು ಪಂಡ ಪೂರ ಕಲರ್ ಕವರ್ ಆದು ನಿಕ್ಲಿಗೆ ಆ್ಯಕ್ಚುಲಿ ಒಂಜಿ ಪಿಕ್ಚರ್ ಅಂಚೆನೆ ನೆಟ್ ಪಾಡ್ ತಚ್ಚಿಪವ ಎಂಚ ತೋಜುನೊಂದು. ಸೊ ಅವು ಫಸ್ಟ್ ಎಲಿಮೆಂಟ್ ಐಡ್ದು ಬೊಕ್ಕ ಒರಿದಿನ ಕೋರ್ಲ ಅಂಚೆನೆ ರೈಸ್ ಆನ್ ಬರ್ಪುಂಡು ಅವಳ 3 year ಬಾರಿ ಪೊರ್ಲುಪ್ಪುಂಡು. ಮಸ್ತ್ ಜನ ಹಳ್ಳಿಡ್ ಪೂರ ಇತ್ತನ ನಿಕುಲ ಆ್ಯಕ್ಚುಲಿ ಮಿಲ್ಕಿ ವೇ ಬ್ಯಾಂಡ್ ತೂದುಪ್ಪರು. ಬಟ್ ರಿಯಲಿ ಅವು ದಾದ ನಿಕ್ಲಿಗೆ ಅಂದಾಜು ಆದುಪ್ಪಂದು ಅವು ಎಂಕಲ್ನ ಆ್ಯಕ್ಚುಲಿ ಗ್ಯಾಲಕ್ಸಿ. ಸೊ ಅವು ಕೋರ್ ಪಂಪಿನ ಒಂದು ಸೆಂಟರ್ ಏರಿಯಾ ಅಲ್ಪ ಒಂದು ಬ್ಲ್ಯಾಕ್ ಹೋಲ್ ಉಂಡು. ಸೊ ಸರೌಂಡಿಂಗ್ ಏರಿಯಾಡ್ದು ಆ ಸರ್ಟೇನ್ ಏರಿಯಾಡ್ ಮಸ್ತ್ ಡೆನ್ಸ್ ಸ್ಟಾರ್ ಇತ್ತಿನಡ್ದು ಆ ಥರ ಅಲ್ಪ ಮಸ್ತ್ ಬ್ರೈಟ್ನೆಸ್ ಜಾಸ್ತಿ ಇಪ್ಪುಂಡು. ಸೊ ಆ ಸ್ಪಾಟ್ ಪರ್ಟಿಕ್ಯುಲರ್ ರೀಜನ್ ಇತ್ತು ಅಂತ ಬರ್ತು ರೈಸ್ ಹಾಕೊಂಡು. ಕ್ಯಾಮರಾ ಪೂರ ಟ್ರೈಪಾಡ್ ಸೆಟಪ್ ಮಂತ್ ರೆಡಿ ಇದೆಯಾ. ಆ್ಯಕ್ಚುಲಿ ಇತ್ತೆ 3:45 AM ಸಂಡೇ ಆಯ್ತು. ಜಸ್ಟ್ 15 minutes ಅನ್ನಾಗ ಮಿಲ್ಕಿ ವೇ ಆಲ್ಮೋಸ್ಟ್ ಹೊರಿಝಾನ್ ಹಿಡ್ದು ಪಿದೇ ಬರ್ಪುಂಡು. ಸೊ ನಮ್ಮ ಇಮೇಟ್ ಮೌಂಟೇನ್ದ ಬ್ಯಾಕ್ಗ್ರೌಂಡ್ ಹಿಡ್ದು ಅವು ಬ್ಯಾಕ್ಗ್ರೌಂಡ್ ಬರ್ಪಲಕ್ಕ ದೀದು ಒಂಜಿ ಫ್ರೇಮ್ ಅನ್ಪ ಶಾರ್ಟ್ ತೂಕ ಎಂಚ ಬರ್ಪುಂಡು. ಆ್ಯಕ್ಚುಲಿ ಇತ್ತ ನಿಕುಲ್ ತೂಪುನಂಡ ನಿಕುಲ್ ಬ್ಯಾಕ್ಗ್ರೌಂಡ್ ಪೂರ ಸ್ಟಾರ್ ತೂವಲಿ. ಬಟ್ ಒಂದು ಆ್ಯಕ್ಚುಲಿ ಡಾರ್ಕ್ ಸ್ಕೈ ಪಂಡ ಆಲ್ಮೋಸ್ಟ್ ಸ್ವಲ್ಪ ಲೈಟ್ ಪೊಲ್ಯೂಷನ್ ಇಜ್ಜಿ ಆಲ್ಮೋಸ್ಟ್ ನಲ್ಲಿ ದಯ ಪಂಡ ಆಲ್ಮೋಸ್ಟ್ ಇಮೇಟ್ ಸ್ಟ್ರೀಟ್ ಲೈಟ್ ಇಂಡಸ್ಟ್ರಿ ಅವಡು ಅಂಚಾಡು ದಾಲೆಜ್ಜಿ. ಸೊ ಐಡ್ದ ಹತ್ರ ಈತ್ ಕ್ಲಿಯರ್ ಸ್ಕೈ ತಿಕ್ಕೊಂಡು ನಮಕ್ ಮಸ್ತ್ ಸ್ಟಾರ್ ತುಯರ ತಿಕ್ಕೊಂಡು. ಬಟ್ ಅವೇ ನಿಕುಲ್ ಮಿನಿ ಸಿಟಿ ಟು ಕುಡ್ಲಾಡು ಉಡುಪಿಡು ಪೂರ ಇತ್ತಂಡ ಇಂಚ ತುಯರ ತಿಕ್ಕು ಆಲ್ಮೋಸ್ಟ್ ನಿಕುಲು ಮೂನ್ ಇಜ್ಜಂದ ಟೈಮು ಇಂಚ ಪಿದೇ ಬತ್ತಿ ಕುಡ್ಲೆ ಇರ್ತುಲಿಗೆ ನೆಲಟ್ ಪೂರ ಫುಲ್ಲು ಗ್ಲೋ ಉಪ್ಪುಂಡು. ವಿದೌಟ್ ಮೂನ್ಲ ಅಪ್ಪಂಡ ವಿದೌಟ್ ಸ್ಟ್ರೀಟ್ ಲೈಟ್ ದಾಲ ಇಜ್ಜಂದ ಇತ್ತನೆಲ್ಲ ಲೈಟ್ ಪೊಲ್ಯೂಟೆಡ್ ಏರಿಯಾ ನಿಕ್ಲಿಗೆ ನಡತೊಂದು ಪೋಲಿ ರೋಡ್ ಪೂರ ಆತು ಕ್ಲೀನ್ ತೋಜುನು. ಬಟ್ ಈ ಮೇಟ್ ಎಂಚ ಪಂಡ ಬೇತ ಲೈಟ್ ಇಜ್ಜಿಂಡ ಆಲ್ಮೋಸ್ಟ್ ನೆಲ ದಾಲ ತೋಜಿ ಆತು ಡಾರ್ಕ್ ಸ್ಕೈ ಏರಿಯಾ ಒಂದು. ನೆಡ್ಲ ಎಡ್ಡೆ ಸ್ಕೈ ಉಂಡು ಲದ್ದಾಖ್ಲಕ ಅಂಚಿಂದ ಸ್ಕೈ ಕೊಡಚಾದ ಪೂರ ಉಂಡು. ಬಟ್ ಆಮೇಟ್ ಪೂರ ಸ್ಟೇ ವೈರ್ ಪೂರ ಅಂತ ಆಲ್ಮೋಸ್ಟ್ ಬಂಗನೆ ಪಂಡ ಇಂಟೀರಿಯರ್ ಸೈಡ್. ಸೊ ಈ ಏರಿಯಾ ಒಂಚೂರು ಓಕೆ ಇತ್ತಂದು. ಸೊ ಅಂಚೆಂಕುಲು ಇಂಚಿ ಬತ್ತು ಕ್ಯಾಂಪ್ ಅಂದ. ಓಕೆ ನನ್ನ ಮಿಲ್ಕಿ ವೇದ ಇಮೇಜ್ ಎಂಚ ಬರ್ಪುಂಡು ತೂಕ ಇತ್ತೆ ಮಿಲ್ಕಿ ವೇದ ರೀಜನ್ ತೋಜ ಸ್ಟಾರ್ಟ್ ಆಂಡು. ಸೊ ಎಂಕುಲ ಒಂಜಿ ಇನಿಷಿಯಲ್ ಅದು ನಿಕ್ಲಿಗೆ ಒಂಜಿ ಜಸ್ಟ್ ಸ್ಯಾಂಪಲ್ ಫೋಟೋ ಎಂಚ ದೆಪ್ಪು ಅಂತ ತಚ್ಚಿಪವ. ಓಕೆ ನಮ್ಮ ಇಂಟರ್ವಲ್ ಮೀಟರ್ ಆಲ್ರೆಡಿ ಸೆಟ್ ಮಂದಿತ್ತ. ಸೊ ಇತ್ತ ಒಂಜಿ ಕ್ಯಾಪ್ಚರ್ ಒಂದಪ್ಪ. ಸೊ ಆ್ಯಕ್ಚುಲಿ ಇಂದು ಲಾಂಗ್ ಎಕ್ಸ್ಪೋಜರ್. ಸೊ ನಾರ್ಮಲಿ ನಿಕಲ್ನ ಕ್ಯಾಮರಾ ಒಂಜಿ
ISO ಮ್ಯಾಕ್ಸಿಮಮ್ ಏತ್ ಲಿಮಿಟ್ ನಿಕುಲು ಪುಷ್ ಮನ್ಪೊಲಿ ಒಂಜಿ ಲಿಮಿಟೆಡ್ ನಾಯ್ಸ್ ಆತ್ ಲೆಕ್ಕ ಸೆಟ್ಟಿಂಗ್ ಮಂತದ್ದು ನಿಕುಲು ಕ್ಯಾಪ್ಚರ್ ಅನ್ಪಲೆ. ಸೊ ಇತ್ತೆ ನಿಕುಲು ತೂಪಿನಂಡ ನಿಕ್ಲೆಗ್ ಇತ್ತೆ ಇಮೇಟ್ ಮಿಲ್ಕ್ ವೇದ ನೆಬುಲಾಸಿಟಿ ಅಂತ ತೋಜರೆ ಸ್ಟಾರ್ಟ್ ಆಂಡ್. ಸೊ ಎಂಕ್ಲೆಗ್ ಆ್ಯಕ್ಚುಲಿ ಎಡ್ಡೆ ಡೀಟೇಲ್ಡ್ ಇಮೇಜ್ ಬರೋಡಾಂಡ ಆ್ಯಕ್ಚುಲಿ ಎಕ್ಸ್ಪೋಜರ್ ಟೈಮ್ ಒಂದು ಜಾಸ್ತಿ ಇಪ್ಪೋಡು. ಸೊ ಎಕ್ಸ್ಪೋಜರ್ ಟೈಮ್ ಜಾಸ್ತಿ ಆವಡಾಂಡ ಒಂಜಿ ಕಂಟಿನ್ಯೂಸ್ ಅದು ಲಾಂಗ್ ಎಕ್ಸ್ಪೋಸ್ ಮನ್ಪೋಡು ಆಪುಂಡು ಸೆನ್ಸರ್. ಸೊ ಜಾಸ್ತಿ ಫೋಟೋನ್ ನಮ್ಮ ಸೆನ್ಸರ್ಗೆ ಬೂರ್ಲಕ್ಕನೆ ಇಮೇಜ್ದ ಕ್ವಾಲಿಟಿಲ ಅಂಚೆನೆ ಇಂಪ್ರೂವ್ ಆಪುಂಡು. ಸೊ ನೆಟ್ ಇಮೇಜ್ಡ್ ನಾಯ್ಸ್ ಬೊಕ್ಕ ಸಿಗ್ನಲ್ ಅನ್ನು ಬರ್ಪುಂಡು. ಸೊ ಆಯ್ನಂತ ಸಿಗ್ನಲ್ ಎಡ್ಡೆತ್ತಿಲಕ ಇಮೇಜ್ದ ಕ್ವಾಲಿಟಿ ಇಂಪ್ರೂವ್ ಆಪುಂಡು. ಸೊ ಒಂದು ಪೂರ ಮನ್ಪೆರ ನಮ್ಮ ಆ್ಯಕ್ಚುಲಿ DSLR ಟ್ರ್ಯಾಕಿಂಗ್ ದಾಲ ಸಿಸ್ಟಮ್ ಇಜ್ಜಿ. ಸೊ ಟ್ರ್ಯಾಕಿಂಗ್ ಸಿಸ್ಟಮ್ ಇಜ್ಜಂದು ಹಿಡ್ದ ಹತ್ರ ನಮಕ್ ಮಲ್ಟಿಪಲ್ ಇಮೇಜ್ ದೆತ್ತದು ಶಾರ್ಟ್ ಎಕ್ಸ್ಪೋಜರ್ ದೆತ್ತದು ಕಂಬೈನ್ ಮಂತಂದು ಆಲ್ಮೋಸ್ಟ್ ಲಾಂಗ್ ಎಕ್ಸ್ಪೋಜರ್ ನಮಗೆ ತಿಕ್ಕೊಂಡು. ಫಾರ್ ಎಕ್ಸಾಂಪಲ್ 8 ಸೆಕೆಂಡ್ ಒಂಜಿ 10 ಇಮೇಜ್ ದೆತ್ತು ಕಂಬೈನ್ ಮಂತಂದು ಆಯ್ತಾ 8 × 10 80 ಅಂಚ 80 ಸೆಕೆಂಡ್ ಎಕ್ಸ್ಪೋಜರ್ ಇಮೇಜ್ ನಮಗೆ ತಿಕ್ಕೊಂಡು. ಸೊ ಒಂದು ಮೆಥಡ್ ನಮ್ಮ ಸ್ಟ್ಯಾಕಿಂಗ್ ಮನ್ಪ. ಎಕ್ಸಾಂಪಲ್ ನಿಕುಲ್ ಆಲ್ಮೋಸ್ಟ್ ಹಬಲ್ ಟೆಲಿಸ್ಕೋಪ್ ಅಂಚ ಪೂರ ತೂದುಪ್ಪರ್ ಅವಳು ಅಂಚೆನೆ ಲೈಕ್ ಅರ್ಥದ ಡೈಲಿ ಅರ್ಥದ ಸುತ್ತಲ ರೊಟೇಷನ್ ಮನ್ಪುನಾಗ ಒಂಜಿ ಟೈಮ್ ಡವು ಅರ್ಥದ ಪಿರೋ ಸೈಡ್ ಪೋಡ್ ಆಪುಂಡು. ಸೊ ಆ ಟೈಮ್ ಬ್ಲ್ಯಾಕ್ ಉಪ್ಪುಂಡು. ಸೊ ನಾರ್ಮಲ್ ಅದಾದ ಆಪುಂಡು ಡೇ ಟೈಮ್ ಡವು ಪರ್ಟಿಕ್ಯುಲರ್ ಆಬ್ಜೆಕ್ಟನ್ನು ಟ್ರ್ಯಾಕ್ ಮನ್ಪುಂಡು. ಸೊ ಆ ಡಾಟಾ ಕಲೆಕ್ಟ್ ಆಯ್ನೇನು ಒಂಜಿ ಸ್ಟೋರ್ ಮನ್ಪುಂಡು. ಸೊ ಅಂಚೆನೆ ಪಿರ ಪೋನಾಗ ಅವು ಬೇತೆ ಡಾಟಾ ಪಂಡ ಬೇತೆ ಸೈಡ್ಗೆ ಫೋಕಸ್ ಮಂದುಪುಂಡು. ಸೊ ಮುಕ್ಕುಲು ಅವು ಕಲೆಕ್ಟ್ ಒಂದು ಸೈಡ್ಗೆ ಎಕ್ಸ್ಪೋಸ್ ಆಯ್ನ ಡಾಟನ್ನು ಪೂರ ಕಂಬೈನ್ ಮಂತದ್ದು ಡಾಟಾ ಸಿಂಗಲ್ ಡಾಟಾ ಮಂತು ಉಡ್ಪೇರು. ಸೊ ಸಿಮಿಲರ್ಲಿ ಎಂಕುಲ್ ಅಂಚೆನೆ ಪೂರ ದೆತ್ತಿನ ಎಲ್ಲಿಲ್ಲ ಒಂಜೊಂಜಿ ಇಮೇಜನ್ನು ಕಂಬೈನ್ ಮಂತದ್ದು ಸಿಂಗಲ್ ಇಮೇಜ್ ಮನ್ಪ. ಸೊ ಐಡ್ದು ಅವು ಕಂಬೈನ್ ಮನ್ಪುನ ಮೆಥಡ್ಗೆ ಸ್ಟ್ಯಾಕಿಂಗ್ ಮನ್ಪ. ಸೊ ಐಡ್ದ ಹತ್ರ ಕ್ಲಾರಿಟಿ ಇಲ್ಲ ಮಸ್ತ್ ಇಂಪ್ರೂವ್ ಆಪುಂಡು. ಸೊ ನಿಕ್ಲೆಗ್ ನಮ್ಮ ಅಂಚೆನೆ ಸ್ಟ್ಯಾಕ್ ಮಂದಿನ ಒಂಜಿ ಇಮೇಜ್ ತೋಚ್ಪವ. ಫೈನಲಿ ಆ್ಯಕ್ಚುಲಿ ಎಂಕುಲು ಒಯ್ಕ್ ಬೈದಿನ ಪಂಡ ಮಿಲ್ಕಿ ವೇಗೆ. ಸೊ ಫೈನಲಿ ಅವು ಮೂಮೆಂಟ್ ಬತ್ತಂಡು ಮಿಲ್ಕಿ ವೇ ಇತ್ತೆ ಮೌಂಟೇನ್ದ ಪಿರೌಡ್ದು ಆಲ್ಮೋಸ್ಟ್ ಬ್ಯಾಕ್ಗ್ರೌಂಡ್ ನಿಕುಲು ತೂವೊಲಿ. ಆ್ಯಕ್ಚುಲಿ ಈ ಏರಿಯಾಡ್ ತುಂಡ ನಿಕ್ಲೆ ತೋಜಿ ಒಂಜಿ ಬ್ಯಾಂಡ್ ಮಿಲ್ಕಿ ವೇ ಬ್ಯಾಂಡ್. ಸೊ ಇನ್ ಬ್ಯಾಂಡ್ ಸೊ ನಿಕ್ಲೆಗ್ ವೀಡಿಯೋಡು ತೂವೊಂದುಪ್ಪರು ನಿಕುಲು. ಸೊ ಎಂಕುಲು ಆಲ್ರೆಡಿ ರಡ್ಡ್ ಕ್ಯಾಮರಾ ಸೆಟಪ್ ಮಂದ. ಸೊ ಅವು ಮಲ್ಟಿಪಲ್ ಇಮೇಜ್ ಕ್ಯಾಪ್ಚರ್ ಮಂತೊಂದು. ಸೊ ಫೈನಲಿ ಎಂಕುಲು ಬತ್ತಿನ ಔಟ್ಪುಟ್ ನಿಕ್ಲೆ ತೋಚ್ಪವ ಬಕ್ಕತ್ತಿಲ್ಲೆ. ಓಕೆ ಅಂಚೆನೆ ಮಿಲ್ಕಿ ವೇ ರೈಸ್ ಆಯ್ಬೇಕು ಆಡೆಗೆ ವೀನಸ್ ಬತ್ತುಂಡು. ಸೊ ವೀನಸ್ ಮಸ್ತ್ ಬ್ರೈಟೆಸ್ಟ್ ಪ್ಲಾನೆಟ್. ಸೊ ನಿಕುಲು ಇತ್ತ ತೂಂಡ ಕಾಂಡ ಮಸ್ತ್ ಬ್ರೈಟ್ ಆದವು ತೋಜೊಂದು. ಆ್ಯಕ್ಚುಲಿ ಇತ್ತ ಕಾಂಡ ಅವನು ಬತ್ತುಂಡು ಆಲ್ಮೋಸ್ಟ್ ಮಸ್ತ್ ಶಾರ್ಟ್ ಕ್ಯಾಪ್ಚರ್ ಮಂದ. ನಮಕ್ ಆ್ಯಕ್ಚುಲಿ ದಾದ ಪಂಡ ಕುಡ್ಲಡ್ ಪೂರ ತೂಪಿನೋಡ ತುಳುನಾಡು ಆಸ್ಟ್ರೋ ಫೋಟೋಗ್ರಫಿ ಪೂರ ಮಂತ್ಪುಂಡು ಕಮ್ಮಿ. ನಾರ್ಮಲಿ ಡಿಫ್ರೆಂಟ್ ಟೈಪ್ದ ಫೋಟೋಗ್ರಫಿ ಪೂರ ಮಂತೊಂದು ಉಪ್ಪೇರು. ಬಟ್ ಮಸ್ತ್ ಜನಲ್ಲ ಆಸ್ಟ್ರೋ ಫೋಟೋಗ್ರಫಿ ಅಂಚಿಂದ ಫೀಲ್ಡ್ಗೆ ಬರೋಡು ನಲ್ಲ ಆಸೆ. ಸೊ ಎಂಕುಲು ನಾರ್ಮಲ್ ಆದ ಇಂಚ ಆಸ್ಟ್ರೋ ಫೋಟೋಗ್ರಫಿ ಮನ್ಪೆರೆ ಪಿದೇ ಬರೋಂದುಪ್ಪ. ಸೊ ನಿಕ್ಲೆಗ್ಲ ಇಂಟ್ರೆಸ್ಟ್ ಇತ್ತು ನಮ್ಮೊಟ್ಟಿಗೆ ಜಾಯ್ನ್ ಆವಲ್ಲಿ. ಸೊ ಏನೋ ದೋಸ್ತಿ ನಿಹಾಲ್ಲ ಬೈದೇರು. ಸೊ ಆರ್ಲ ಎಲ್ಲ ಇನಿ ಆಸ್ಟ್ರೋ ಫೋಟೋಗ್ರಫಿ ಮನ್ಪೆರೆ ಬರ್ತೀನಿ. ಸೊ ಮೇ ಬಿ ನಿಕುಲು ಇಮಿಟೆ ಕಮೆಂಟ್ ಹಾಕಂಡ ಮೇ ಬಿ ನಿಕುಲು ನೆಕ್ಸ್ಟ್ ಟ್ರಿಪ್ಗೆ ಜಾಯ್ನ್ ಆವಲ್ಲಿ ನಮ್ಮೊಟ್ಟಿಗೆ ಇಂಟ್ರೆಸ್ಟ್ ಇತ್ತನ್ನು. ಥ್ಯಾಂಕ್ ಯು. ಆವ್ ಮಾರ ಪೊಯ್ ಜಪ್ಪುಗಾರ ಕಾಂಡ ಲಕ್